ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ನಮ್ಮ ವೆಜ್ ನೂಡಲ್ಸ್ ಸಾಸ್ ಪಾಡಂದೇನೆ ರೆಸ್ಟೋರೆಂಟ್ ರೀತಿದನೆ ಟೇಸ್ಟ್ದ ನೂಡಲ್ಸ್ನ ಇಲ್ಲಲ್ಲಿ ಎಂಚ ಮಲ್ಪುನ ಅಂದು ಯಾನ್ ಮೂಲು ಪನ್ನೊಂದುಲ್ಲೆ ತುಲೆ ಏತ್ ಶೋಕ್ ಆತಂಡು ಅಂಚನೆ ಟೇಸ್ಟ್ ಎಲ್ಲ ಮಸ್ತ್ ಎಡ್ಡೆ ಇಪ್ಪುಂಡು. ತುಲೆ ಇದೇನು ಫಸ್ಟಿಗೆ ಒಂಜಿ ತೋಪುಡು ಅರ್ಧ ತೋಪು ನೀರನ್ನು ಬೆಚ್ಚಾವರೆ ದೀದಿತ್ತೆ. ಇತ್ತೆ ಬೆಚ್ಚಾಂಡು ಐಕೆ ಒಂಜಿ 2 ಸ್ಪೂನು ಎಣ್ಣೆ ಮೈತೆ ಓಲಾಪುನು ನಿಗುಲು ಅಟೇಲ್ ಮಲ್ಪರೆ ಓವು ಎಣ್ಣೆ ಯೂಸ್ ಮಲ್ಪರ ಅವೇ ಎಣ್ಣೆನ ಪಾಡ್ಲೆ. ಇತ್ತೆ ಐಕೆ ಒಂಜಿ 2 ಸ್ಪೂನು ಉಪ್ಪು ಪಾಡಿಯೆ. ಉಪ್ಪು ಪಾಡ್ದು ಇಂಚ ಮಿಕ್ಸ್ ಮಲ್ತದು ಆಯ್ ಬೊಕ್ಕ ನಮ್ಮ ಒಂದು ನೀರು ಕೊದ್ದಿದ್ದುಂಡು ಅಂಚೆಪ್ಪನ ನಮ್ಮ ನೂಡಲ್ಸ್ ಪಾಡುಡು ಪ್ಯಾಕೆಟ್ ನೂಡಲ್ಸ್ ತಿಕ್ಕೊಂಡು ನಮ್ಮ ನೂಡಲ್ಸ್ ಮಲ್ಪರೆಗ್ ಅವ ಅಂಗಡಿಡ್ ತಿಕ್ಕೊಂಡು ತುಲೆ ಯಾನ್ ಮೂಲು ಚೆಫ್ ನೂಡಲ್ಸ್ ಟ್ರೂ ಚೆಫ್ ಯುವರ್ ನೂಡಲ್ಸ್ ಯೂಸ್ ಮಲ್ತದೆ. ನೆಕ್ ಭಾರಿ ದಲ ಕಾಸ್ಟ್ ಇಜ್ಜಿ ತುಲೆ 425 ಗ್ರಾಮಿಗೆ 45 ರೂಪಾಯಿ. ಈ 425 ಗ್ರಾಮ್ ನಮಕ್ 2 ಸಲ ತಿಂಡಿ ಅತ್ ಬೈಯಗತ್ತಂಡ ಕಾಂಡೆಗ್ಲ ನಾಷ್ಟಗು ಮಲ್ಪೊಲಿ. ಈತೆ ಮೂಲ್ಯಾನ ನೆತ್ತ ಒಂಜಿ ಫುಲ್ ಪ್ಯಾಕೆಟ್ ಹಿಡ್ದು ಅರ್ಧ ಪ್ಯಾಕೆಟ್ ಪಾಡ್ವೆ. ಅರ್ಧ ಪ್ಯಾಕೆಟ್ ಪಂಡ 200 ಗ್ರಾಮ್ ಬರ್ಪುಂಡು. 200 ಗ್ರಾಮ್ಡು ಆರಾಮ್ಸೆ ನಮಕೊಂಜಿ 4 ಜನಕ್ಕೆ ತಿನ್ನೋಲಿ 4 ಪ್ಲೇಟ್ ನೂಡಲ್ಸ್ ಆಪುಂಡು. ತುಲೆ ಏನ್ ಮೂಲಿತೆ ಅವೇನು ಬೆಚ್ಚ ಕೊದ್ದಿನ ನೀರಿಗೆ ಪಾಡ್ಯ ಮುಲ್ಪ ಏನು ಎಣ್ಣೆ ದಾಯಿ ಪಾಡ್ನಿ ಪಂಡ ನೂಡಲ್ಸ್ ಬೇಯಿನಾಗ ಅವು ಎಣ್ಣೆ ಪಂಡ ಒಂಜಿಕೊಂಜಿ ಪತ್ತೊನುಜಿ ಐಕ್ ಬೊಕ ಉಪ್ಪು ಪಾಡ್ನಿ ನೂಡಲ್ಸ್ದ ಐಕ್ ಉಪ್ಪು ಒಯ್ತು ನಡಪಂದು. ಇದು ತುಲೆ ಒಂಜಿ ಬಣಲೆ ದಿಯೆ ಐಕ್ ಏನೊಂಜಿ 4 ಸ್ಪೂನು ಎಣ್ಣೆ ಪಾಡ್ಯ. ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ನಮ್ಮ ಒಂಜಿ 2 ನೀರುಳ್ಳಿ ಪಾಡ್ಯ. ನೀರುಳ್ಳಿ ಕಟ್ ಮಲ್ತಿದ್ದಿತ್ತೆ ಆಲ್ರೆಡಿ ಅವೇನು ಪಾಡ್ದು ಬ್ರೌನ್ ಆವಡೊಂದು ಇಜ್ಜಿ ನಮಕ್ ಹದ ಎಣ್ಣೆಡು ಫ್ರೈ ಆಂಡ ಯಾರುಂಡು ಇಂಚನೆ ಒಂದೇನು ಫ್ರೈ ಮಲ್ತದ ಆಯ್ ಬೊಕ್ಕ ಯಾನ್ ಆಲ್ರೆಡಿ ತರಕಾರಿನ ಪೂರ ಕಟ್ ಮಲ್ತು ದೇವಂದೆ. ಇದು ಫಸ್ಟ್ ತುಲೆ ಇಂಚನೆ ನೀರುಳ್ಳಿನ ಫ್ರೈ ಮಲ್ಪನೆ ಒಂಚೂರು ಎಣ್ಣೆ ಜಾಸ್ತಿ ಅವೇ ಪನ್ಯಾನ 4-5 ಸ್ಪೂನ್ ಎಣ್ಣೆ ಯೂಸ್ ಮಲ್ತದೆ. ತುಲೆ ಇತ್ತೆ ಏನೊಂದು ಮೂಜಿ ಕಾಯಿ ಮುಂಚಿ ಕಟ್ ಮಲ್ತದ ಪಾಡ್ಯ. ನೀರುಳ್ಳಿ ಒಂತೆ ಫ್ರೈ ಆಯಿ ಬೊಕ್ಕ ಮೂಜಿ ನೀರುಳ್ಳಿ ಕಟ್ ಮಲ್ತು ಪಾಡ್ಯ. ನೀರುಳ್ಳಿ ಬ್ರೌನ್ ಆವಡೊಂದು ಇಜ್ಜಿ ಫ್ರೆಂಡ್ಸ್ ಏನು ಆಲ್ರೆಡಿ ಪಂಡೆ. ಈತ ತುಲೆ ಒಂದು ಚೂರು ಅಂಚನೆ ಫ್ರೈ ಆವಡು. ಈತ ನಮ್ಮ ನೆಕ್ಸ್ಟ್ ತರಕಾರಿನ ಪೂರ ಕಟ್ ಮಲ್ತು ದಿವೊಂದು ಏನು ಆಲ್ರೆಡಿ ಅವಿನ ನೆಕ್ಕ ಪಾಡೋಡು ಒಂಜೊಂಜೆ. ತುಲೆ ಅನ್ಮೂಲು ಕ್ಯಾರೆಟ್ ಬೀನ್ಸ್ ಬೊಕ ಕ್ಯಾಬೇಜ್ ಟೊಮೆಟೊ ದೆತೊಂದೆ. ಈತ ಮೂಲು ಫಸ್ಟ್ ಏನು ಟೊಮೆಟೊ ಪಾಡುವೆ ಐಕ್ ಯಾನ್ ಮೂಲು ಟೊಮೆಟೊ ಕೆಚಪ್ ಯೂಸ್ ಮಲ್ತೊಂದಿಜ್ಜಿ ಟೊಮೆಟೊನೇ ಪಾಡ್ನಿ ಬೊಕ್ಕ ಸೋಯಾ ಸಾಸ್ಲ ಯೂಸ್ ಮಲ್ತೊಂದಿಜ್ಜಿ. ಅಂಚ ಟೊಮೆಟೊಡೊಂಜಿ ಪುಳೀತ ಅಂಶ ಇಪ್ಪುಂಡು ಅವು ಸೋಯಾ ಸಾಸ್ ತಂಚನೆ ವರ್ಕ್ ಮಲ್ಪುಂಡು ಪುಳಿಕ್ ಸೋಯಾ ಸಾಸ್ ತಲಕ್ಕ ಬೊಕ ಟೇಸ್ಟ್ ಒಂತೆ ಟೊಮೆಟೊ ಸಾಸ್ದ ಬದಲು ಟೊಮೆಟೊನೇ ಅವು ವರ್ಕ್ ಆಪುಂಡು ಶೋಕು ಟೇಸ್ಟ್ ಬರ್ಪುಂಡು. ಇದು ತುಲೆ ಅನ್ಮೂಲು ಚೂರು ಮಂಜಲ್ದ ಪೊಡಿ ಪಾಡ್ಯ 2 ಟೊಮೆಟೊ ದೆತೊಂದೆ ಯಾನ ನೆಕ್. ಇದು ಅನ್ಮೂಲು ಉಪ್ಪು ಪಾಡ್ಯ ಒಂತೆಗೆ ಉಪ್ಪು ಕಮ್ಮಿ ಪಾಡಲೆ ದಯಪಂಡ ಆಲ್ರೆಡಿ ನಮ್ಮ ನೂಡಲ್ಸ್ ಬೇರೆಗೆ ಉಪ್ಪು ಪಾಡ್ದ. ಇದು ನೆಕ್ಸ್ಟ್ ಬೀನ್ಸ್ ಪಾಡ್ವೆ. ಬೀನ್ಸ್ ಎಲ್ಲ ಕಟ್ ಮಲ್ತೀವಿ ಒಂದೆ ಕ್ರಾಸ್ ಕಟ್ಟಿಂಗ್ ಅವಿಡ್ಬೊಕ್ಕ ಕ್ಯಾರೆಟ್ ಅವೆಲ್ಲ ನೀಟಾದ ಸ್ಮಾಲ್ ಪೀಸ್ ಅದು ಕಟ್ ಮಲ್ತಿದ್ದೆ ಸ್ಟ್ರೈಟ್ ಆದ ಪುಲಾವ್ಗ ಕಟ್ ಮಲ್ಪು ಅಂಚನೆ ಬೊಕ್ಕ ಏನು ಕ್ಯಾಪ್ಸಿಕಮ್ಲ ಕ್ಯಾಬೇಜ್ ಎಲ್ಲ ಕಟ್ ಮಲ್ದಿ ಒಂದೆ ಆಲ್ರೆಡಿ. ಇದು ತುಲೆ ಮೂಲು ನೂಡಲ್ಸ್ ಬೇಯ್ತಂಡು ತುಲೆ ಬೇಯೊಂದು ಬತ್ತನು ನಮ್ಮೊಂದು ಬೇಯ್ತಂಡು ಅವಿನ ಬೊಕ್ಕ ಅವೇನು ಅರ್ತದಿಯೋಡು ಆತ್ನೆಟ ಒಂದು ತುಲೆಯನ್ನು ಕ್ಯಾಬೇಜ್ ಪಾಡ್ಯ ಅವಿಡ್ ಬೊಕ್ಕ ಶಿಮ್ಲಾ ಮಿರ್ಚಿಲ ಪಾಡ್ಯ. ತುಲೆ ಕಲರ್ಫುಲ್ ಆದ ಮಸ್ತ್ ಶೋಕ್ ತೋಜುಂಡು ನಮ್ಮ ಫ್ರೈ ಮಲ್ಪನಗನೆ ಖುಷಿ ಆಪುಂಡು ಕಲರ್ಫುಲ್ ಆದುಂಡು. ತುಲೆ ಇತ್ತ ಇಂಚನೆ ಫ್ರೈ ಮಲ್ತೊಂದು ಆಯ್ ಬೊಕ್ಕ ನಮ್ಮ ನೆಕ್ಸ್ಟ್ ನಮ್ಮ ನೆಕ್ ಪೆಪ್ಪರ್ ಪೌಡರ್ ಪಾಡುಡು ಎಡ್ಡೆ ಮುಂಚಿದ ಪೊಡಿ ಒಂಜಿ 1/2 ಸ್ಪೂನು ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ಯ. ಚೂರು ಖಾರ ಇಪ್ಪಡು ಪಂದ ನಿಗ್ಲೆ ಖಾರ ಕಮ್ಮಿ ಆಂಡ 1 ಸ್ಪೂನ್ ಪಾಡ್ಲೆ ನಿಗ್ಲೆ ಖಾರ ಜಾಸ್ತಿ ಇಷ್ಟ ಇಜ್ಜಿಂದ 1 ಸ್ಪೂನ್ ಯಾವು ಆಲ್ರೆಡಿ ನಮ್ಮ ಮೂಜಿ ಕಾಯಿ ಮುಂಚಿಲ ಪಾಡ್ದ ಐಕ ಪನ್ನಿ ಯಾನ್ ಮೂಲು 1.5 ಸ್ಪೂನ್ ಮುಟ್ಟ ಪಾಡ್ದೆ. ತುಲೆ ಇತ್ತೆ ಒಂದೇನು ಇಂಚನೆ ನೀಟಾದ ಮಿಕ್ಸ್ ಮಲ್ಪೊಡು. ಇತ್ತೆ ಮೂಲು ಫ್ರೆಂಡ್ಸ್ ಯಾನೊಂಜಿ ನೆಕ್ ಇದು ಮ್ಯಾಗಿ ಮಸಾಲ ಮ್ಯಾಜಿಕ್ ಅವೇನು ಪಾಡೊಂದುಲ್ಲೆ ಮಸ್ತ್ ಟೇಸ್ಟ್ ಕೊರ್ಪುಂಡು. ಒಂದು ಅಂಗಡಿ ತಿಕ್ಕುಡು ನೆಕ್ ಖಾಲಿ 5 ರೂಪಾಯಿ ಮಾತ್ರ. ತುಲೆ ಒಂದೇನು ಒಂಜಿ ಪಾಡ್ದು ತುಲೆ ಮಸ್ತ್ ಟೇಸ್ಟಿ ಆಪುಂಡು ಒಂದು ನಮ್ಮ ನೂಡಲ್ಸ್ ಜೋಕ್ಲೆಗಂತೂ ಮಸ್ತ್ ಇಷ್ಟ. ತುಲೆ ಐತೆ ನಾವು ಒಂಜಿ ಪ್ಯಾಕೆಟ್ ಮ್ಯಾಗಿ ಮಸಾಲ ನೆಕ್ ಪಾಡ್ವೆ ಬೊಕ್ಕ ನೀಟಾದ ಮಿಕ್ಸ್ ಮಲ್ಪೊಡು.
ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಯ್ಜರ ಇತ್ತೆ ತೂವೊಂದುಲ್ಲರು ಖಂಡಿತ ನಿಂಗೂ ಸಬ್ಸ್ಕ್ರೈಬ್ ಆಲೆ ಬೊಕ ಸಬ್ಸ್ಕ್ರೈಬ್ ಆಯ್ನಗ್ಲೆ ಪೂರ ತುಂಬ ಥ್ಯಾಂಕ್ಸ್. ಇತ್ತೆ ತೊಲೆ ಒಂದೇ ನೀಟಾದ ಇಂಚನೆ ಮಿಕ್ಸ್ ಮಲ್ತದು ಚೂರು ಬುಡ್ಕ. ಇತ್ತೆ ಫಸ್ಟ್ ನಮ್ಮ ಒಂದು ನೂಡಲ್ಸ್ ಯಾವು ಬೇಯ್ತಂಡು ಒಂದೇನೊಂಜಿ ಜಾಲಿಗೆ ಅರ್ಪುಗ ನಮ್ಮ ತೊಲೆ ಒಂದು ಬೇಯ್ತಂಡು ಗೊತ್ತಾಪುಂಡು ಚೂರು ಕೈಟ್ ಇಂಚ ಒತ್ತಂಡು ಕಟ್ ಆಪುಂಡು ಅಂಚ ಜಾಸ್ತಿ ಬೇಯ್ಪೋಡ್ಚಿ ಒಂಜಿ ಒಂದು ಅವರೆ ಬಲ್ಲಿ ಚಿಕ್ಕ ಅವರೆ ಬಲ್ಲಿ ಅಂಚ ತೊಲೆ ಇತ್ತೆ ನಮ್ಮ ಒಂದೇನು ಅರ್ಪುಗ ತೊಲೆ ಅರ್ತದಾಯಿ ಬೊಕ್ಕ ನೆಕ್ಕು ನಮ್ಮ ಕುಡೊಂಚೂರು ಚೌಲಿ ನೀರು ಪಾಡೋಡು ಇಂಚ ಮೇಲಿಗೆ ಅವು ಬೆಚ್ಚ ಇಪ್ಪನ ಹೊರನ ಅರ್ಪುವ ಐಕ್ ಕೂಡ ಒಂದೇ ಚೌಲಿ ನೀರು ಪಾಂಡ ಉದುರುದು ಬರ್ಪುಂಡು ನೂಡಲ್ಸ್ ಐಕ್ ಬನ್ನಿ. ಇದು ನಮ್ಮ ಬಣಲೆಡು ಒಂದುಲ ಆಂಡ್ ಫ್ರೈ ಆಂಡ್ ತೊಲೆ ಇಂಚ ನೀಟಾದ ಫ್ರೈ ಆ್ಯಂಡ್ ಬೇಯ್ತಂಡು ಆಲ್ಮೋಸ್ಟ್ ನಮ್ಮ ವೆಜಿಟೇಬಲ್ಸ್ ಪೂರ. ಇದು ನಮ್ಮೊಂದು ನೂಡಲ್ಸ್ ಪಾಡ್ಗಾಯ್ಕ್ ನೂಡಲ್ಸ್ ಪಾಡ್ದು ನಮ್ಮ ನೀಟಾದ ಮಿಕ್ಸ್ ಮಲ್ತಂಡ ನಮ್ಮ ವೆಜ್ ನೂಡಲ್ಸ್ ರೆಡಿ. ನಿಗ್ಲು ಒಂದು ಈವ್ನಿಂಗ್ ಟೈಮ್ ಆಂಡ ತಿನ್ನೋಲಿ ಕಾಂಡೆ ಆಂಡ ತಿನ್ನೋಲಿ ಎನಿ ಟೈಮ್ ತಿನ್ನೋಲಿ ಇಲ್ಲಲೇ ನಮ್ಮ ಎಂಚ ಮಲ್ಪುನೊಂದು ತುಯ್ಯರತ. ಫ್ರೆಂಡ್ಸ್ ನಿಗಲ ಈ ಎನ್ನ ವಿಡಿಯೋ ಇಷ್ಟ ಆಂಡ ಖಂಡಿತ ಒಂಜಿ ಲೈಕ್ ಕಮೆಂಟ್ ಕೊರೆ ಮರಪೊಡ್ಚಿ ನಿಗಲ ಲೈಕ್ ಕಮೆಂಟ್ ಎಂಕ್ ಮಸ್ತ್ ಇಂಪಾರ್ಟೆಂಟ್. ಪ್ಲೀಸ್ ಒಂಜಿ ಲೈಕ್ ಕಮೆಂಟ್ ಕೊರ್ಲೆ. ಥ್ಯಾಂಕ್ ಯು.